ಶೋಕದ ಕಾರ್ ಯಾಕದೆತ್ತೀನಿ ಆ ಕಾರು ಭಾರಿ ಶೋಕ್ ಉಂಡಿಯಾ ಏತು ಕೊರಿಯಯ್ಯ 15 ಲಕ್ಷಗೆ ಏತು ಮಲ್ಲ ಇಲ್ಲು ಕಟ್ಟದೊಲಿ ಕಲ್ವಾ ಲೋನ್ ದೆತ್ತಿನ ಯಾಲ ತೂಪುನಿ ಯಾ ಪೀತ ಮಲ್ಲ ಕಾರು ದೆಪ್ಪರೆ ಅಂದ ಫ್ರೆಂಡ್ ನನ್ನ ಯಾಲೇನು ನೀ ಇಂಬೆ ಯಾ ಪೀತ ಮಲ್ಲ ಕಾರು ದೆಪ್ಪರೆ ಅಂದ ಆವ ಮಲ್ಲೆಜ್ಜಿ ಯಾ ಬರ್ಪಾವ ಬೇಲೆಟ್ಟು ಯಾಲ ಅವ್ವೆ ತೂಪುನಿ ಇಂಬೆ ಈತ ಮಲ್ಲ ಕಾರ್ ಬತ್ತೊಂದು ಶೋ ಮಂತೊಂದುಲ್ಲೆ ಫ್ರೆಂಡಿನಾಗೆ ಗಿತ್ತ ಸಮಾಧಾನ ಯಾಲ ಇನ್ನು ನಿಂಬೆ ಯಾಪ ಈತ ಮಲ್ಲ ಕಾರ್ ದೆಪ್ಪರೆ ದಾದನ ಸಮಸ್ಯೆ ಉಂಟು ಇದಾದೆ ನಾಯ್ಡು ಗೊಬ್ಬುನು ದಾದೆ ನಾಯ್ ನಾ ಸಸರ ಅನ್ಪುನು ನಿಂಡೇರ್ ಗೆಂಡೇರಿಯ ಯಾ ನಾಯ್ಡೆ ಅಕ್ಕ ಹೆಂಗ ಕಣ್ಣು ತೋಜ್ ಒಂಜಿ 10 ರೂಪಾಯಿ ತಿನ್ನ ಕೊರ್ಲಿ ಒಂಜಿ ಕಣ್ಣು ತೋಜುನು ಅಪ್ಪ 9 ರೂಪಾಯಿ ಕೊರ್ಲಿ ಮಗುವನಸ್ ಪೆಂದಿರಡಿಯ ಅಣಂಚಲ್ಲ ಸೌಖ್ಯ ಎಲ್ಲ ನೆಂಚಲ್ಲೇರು ಹುಷಾರಿಲ್ಲೇರಿ ಒಪ್ಪಂಚಲ್ಲೇರು ಸೌಖ್ಯ ಅಮ್ಮಂಚಲ್ಲೇರು ಸೌಖ್ಯ ಮಾರಾಯ ಎಂಚಲ್ಲೆ ಸೌಖ್ಯ ಎಂಚಲ್ಲರೆ ಸೌಖ್ಯ ಮಾರಾಯ ए ब्रो मेरो ले रिया ಕೂತುಜಾ दादा ಸತ್ಯ दादा ಸತ್ಯ ಕೂತುಜಿ ಎಂಚನ ಸತ್ಯ ಇದು ಮಾತೆಲ್ಲ ಗೊತ್ತು ನೀ ಕೂತುಜಾ दादಯ್ಯ ಗೊಬ್ಬು ಅವೇನು ಪಂಡ್ರೆ ಇದು ಬಿಲ್ಡಪ್ ಕೊರೋಡ ಅವೆಂದೇ ಪರ್ನಿ ಮಾರಾಯ ಅವ್ ಗಾಡಿ ಕಂದಿನ ಪೆಟ್ರೋಲಿಯಾ ಪೆಟ್ರೋಲ್ ಬಂದಿತ್ತೆ ಗೊತ್ತಾಯ್ನಿ ಏನೊಂದು ಹಾಸ್ಪಿಟಲ್ ತೊಂಬೋಲೆ ಐಕುಪುರ ಹಾಸ್ಪಿಟಲ್ ದೇಗಿಯಾ 1 ಕಿಲೋಮೀಟರ್ ಬಲ್ಪು ಅದ ಪೆಟ್ರೋಲ್ ತನ್ನಾತಿಗೆ ಖಾಲಿ ಹೆಂಗ ಸಾಲ ಕೊಡ್ಚಿ ಯಾ ನನ್ನ ಏನ ಕೆರಿಯರ್ ಜೊತೆ ಮಾತ್ರ ನಾನು ಫೋಕಸ್ ಅವೇ ಸಾಲ ಫೋಕಸ್ ಹೆಂಗ್ ಬ್ಯಾಚ್ ದಾಲ ಕೊಡ್ಚಿ ಹೆಂಗೆ ನನ್ನ ಕೆರಿಯರ್ ಮಾತ್ರ ಮುಖ್ಯ ఒక నేను 1 ವರ್ಷ ಉಳ್ಳಾತ ಯಾನ್ ಎಂತ ಚೇಂಜ್ ಆಗ್ತದ ಬ್ರೋ ಅಲ್ಲಿ ಬುರ್ದು ಬಾಯಲ್ಲ ನಾನೇ ಬರ